ಜಗತ್ತಿನ ಕಾಪುನಂಚಿನ ಏನೋಲಾಯದ ತನ್ನತ ಕವಲು ಅಚರೆ ಕ್ಷೇತ್ರ ಸಂಘದ ಮಾತ ಪರಿವಾರ ಶಕ್ತಿಗೆ ಪುಟಿಯೊಡನ್ನು ಬಿದ್ದ ಚಾವಡಿಯ ಗುರುಚಿನ ಎಡ್ದ ಲೇಸ್ ಗುರುಕಾರ್ ಬರಸನಚಿನ ಕೇರಳ ತುಳು ಅಗಡೆ ಗುರುಕಾರ್ ಲೈನಚಿನ ಶಿವಮೊಗ್ಗ ಸನ್ನಿಧಾನ ಅಚರೆ ಎಡ್ದ ಮಲ್ಲವಿನೆರದು ಪುನಃ ವಿಜಯಲಕ್ಷ್ಮಿ ಕಟ್ಟಿಲಾದ ಪಂಚನ ರಾಜಶ್ರೀ ಬೆಲ್ಲನದು ಅಚರೆ ಏರಿಯಾಗುಲ್ಲ ನಮ್ಮಟ್ಟದಲ್ಲಿ ಅಚರೆ ಬಿದ್ದ ಚಾವಡಿ ಗುರುಚಿನ ಮಾತ ಬಿನ್ನೆರಡುಗಳ ಬಿನ್ನ ಗೊತ್ತದು ಅಚರೆ ಚಾವಡಿನ ಎದುರು ಮೂರ್ತಿನಂಚಿನ ಮಾತ ತುಳು ಬೆಲ್ಲ ಜೋಗಲಿಗೆ ಪುಡಿಯೊಡನ್ನು ಬಾರಿ ವಿಶೇಷವಾದ ದಿನ ದಯಪಡ ತುಳುನಾಡು ಬಾರಿ ಅಪರೂಪದ ನಡತು ನಂಚಿನ ಜಿಲ್ಲೆ ಇನಿ ನಮ್ಮ ಕಾಸರಗೋಡು ನಡತು ಅವೇ ಕೆಟ್ಟ ಸಂದರ್ಭ ನಡು ಕೆಟ್ಟ ಸೆಡು ಇನಿ ಬಾರಿ ಬೊಲ್ಲದ ರೀತಿ ಕೆಟ್ಟ ಸಂದರ್ಭಗಳು ಹೆಚ್ಚ ನಮ್ಮ ಸ್ವಲ್ಪ ಬರ್ಪುರಿನ ಬಾರಿ ಪುರಿಕೊಡ್ತೇವೆ ನಮ್ಮ ತುಳುವೆ ನಿಜವಾದ ಇರಬೋಡ ಪಸಂದರ ನಮ್ಮದು ಪ್ರಕೃತಿ ನಮ್ಮ ಪ್ರತಿಯೊಂದು ಜೀವನ ನಡೆಯುವ ಪ್ರಕೃತಿಯ ಬಗ್ಗೆ ಅವು ನಮ್ಮ ದೈವ ದೇವರನ್ನ ನಂಬಿಕೆಯಾಗಿದ್ದು ದುಃಖದ ಕಾರಣ ಬಂದ ದೈವ ದೇವರ ನಮ್ಮದು ವೈದಿಕ ನಮ್ಮ ಪ್ರಕೃತಿ ತಿಳಿದ ನಮ್ಮದು ಪ್ರಕೃತಿಗೆಲ್ಲ ತುಳುವಿನ ಬಾರಿ ಒಂದು ಅನ್ಯೋನ್ಯವಾದ ಚಿನ್ನ ಸಂಬಂಧ ತುಳುವಿನ ಪ್ರಕೃತಿದ ಅನ್ಯೋನ್ಯ ಸಂಬಂಧ ದೊಡ್ಡದು ತುಳು ಸಂಸ್ಕೃತಿ ಪರಂಪರೆ ತೆರಿಪೋಳ ಚಿನ್ನ ಮಲ್ಲ ಉಮೇದನೆ ಏನೇ ಕಾಸರಗೋಡು ಏಕೆ ನಗರಿಗೆ ಯಾರು ಸುರುಕಾಲ್ದೆ ಸೋಮೇಶ್ವರ ಸಂಘ ತುಳುವಿನ ಮಕ್ಕಳು ಪ್ರಕೃತಿ ಸಂಬಂಧಗಳಿಗೆ ಹೆಚ್ಚೈತಿರೋ ಬರಲಿಕ್ಕೆ ಒಚ್ಚಿ ಇಲ್ಲಿ ನಮ್ಮ ಆಚಾರ ವಿಚಾರ ಪ್ರತಿಯೊಂದು ವಿಷಯ ನಮ್ಮ ದೈವಾರದ ನಮಗೆ ಪಾತ್ರ ಬರ್ತದೆ ಕಾಡು ಕುಟುಂಬ ತೋಡಲಿ ಇರಲಿದ್ದ ಭಕ್ತಿ ಉಡಲಿದ್ದ ವಾದಯವರ ನಮಗೆ ಒಲಿದು ಬರ್ಕೊಡಿಗೆ ಕಾಸು ಬಂಗಾರಕ್ಕೆ ಬರ್ಪು ನಚ್ಚಿನ ದೈವ ತುಳುವನ್ನು ನಡೀತಾರೆ ಅವು ದೈವ ದೇವರೆಲ್ಲಾದಕ್ಕೂ ಪ್ರತಿಯೊಂದು ವಿಷಯ ನಮ್ಮ ಪ್ರಕೃತಿ ಆರಾಧನೆ ಹಾಡ ಈ ಪ್ರಕೃತಿ ಆರಾಧನೆ ದೊಡ್ಡ ಬಣ್ಣವಾಗ ನಮ್ಮ ಸಂಸ್ಕೃತಿ ಬದಲಾವಣೆ ಬರುತ್ತೆ ಪ್ರಕೃತಿನ ಬದಲಿದ್ದ ನಮ್ಮ ದೈವಸ್ಥಾನ ನಮಗೆ ಇದ್ದ ಕೆಲವು ಕಡೆ ದೈವಸ್ಥಾನ ಬ್ರಹ್ಮ ಕಲಶ ನಡೆದು ತುಳುವೇರ್ನ ದೈವದ ಗುಡಿ ಇಟ್ಟು ಬ್ರಹ್ಮ ಕಲಶದ ಕಟ್ಟಿರ್ತೀವಿ ಆಟ ಇದ್ದ ಬಯದೆ ಅವು ನಮ್ಮ ಬದಲಾವಣೆ ಬದಲಾವಣೆ ಕ್ರಮ ಮಸ್ತ್ ಕಟ್ಟಿಟ್ಟು ಬರ್ತದೆ ಆಟ ನಮ್ಮ ಪರಂಪರೆ ನಮ್ಮ ಸಂಸ್ಕೃತಿ ಬದಲಾವಣೆ ಮನ್ನವಾಗ ವಾರೇತಿದ ತಪ್ಪು ಮಾತಾವನರು ಮೊದಲೇ ರಡ್ಡ ವಿಧ ಕಾರಣ ಒಂಜಿ ನಮ್ಮ ಹಿರಿಯ ಒಂಜಿ ನಮ್ಮ ಹಿರಿಯರೆಲ್ಲ ತಪ್ಪುದಾದ ಪಂಡ ನಮ್ಮ ದಾದ ಪರಂಪರೆ ಅವೇ ಕಿರಿಯಗಳಿಗೆ ತೆರಿಪಾವತಿನ ತಪ್ಪು ಕಿರಿಯರೆಲ್ಲ ತಪ್ಪುದಾದ ಪಂಡ ನಮ್ಮ ಸಂಸ್ಕೃತಿ ಪರಂಪರೆ ದಾದ ಅವೇ ಹಿರಿಯರ ಪೂಜೆ ಅವು ಕಿರಿಯರೆಲ್ಲ ಒಂಜಿ ಉದಾಹರಣೆ ಉದಯದ ಜೀವನ ನಡೆದಿನ ಅಂಚಿನ ಒಂಜಿ ನಿಜ ಘಟನೆ ಏನೊಂಜಿ ಪಾಸ್ ಆಗಿ ಆಯ್ನ ದೋಸ್ತ ಕುಟುಂಬದ ಹಾಗೆ